Net cute. Hi guys, welcome back to my YouTube channel. Ini bolpu vlog start mande. ಅಂಚೆನೆ ಎಂಕ್ಲ ನಾಯಿ ಕಿನ್ನಿ ದೀತ್ತಂಡು ಮೂಚಿ ದೀತ್ತಂಡು ಒಂಜಿ ಸೈದುಂಡು ನಾನು ರಡ್ಡು ಕಿನ್ನಿಂಡು ನಿಗ್ಲೆ ತೂಪವ್ಯಾನಿ ಕಿನ್ನಿ ಕ್ಯೂಟ್ ಉಂಡು ಮಸ್ತ್ ತೋಜುಂಡು ಅಲ್ಪ ಇಡೇಟ್ ಉಲ್ಲಲು ನಿಕ್ಲೆ ಕಿನ್ನಿ ಕನತ ತೂಪವೆ ತುಳು ತುಳು ಒಂಜಿ ಕಿನ್ನಿ ಕೊರು ಕೊರು ಒಂಜಿ ಕಿನ್ನಿ ವಾ ಕೊನಪೆ ಉಂಟು ಕ್ಯೂ ಎಲ್ಲಿಯ ಬಾಲ ನಕ್ಕಿನಿ ಓಡ್ಪಾಲೆ ಮಲ್ತೊಂದುಲ್ಲೆ ಮಾತೆಲ್ಲ ಮಣ್ಣದ ಒಂಜಿ ಓಡ್ಪಾಲೆ ಮಲ್ಪನ ಬರ್ಪುಂಡ ದೈಟ್ ಮನ್ಪೇರು ಅಂಡ ಎಂಕ್ಲ ನಾವು ಪೋತುಂಡು ಎಂಕ್ಲೆಗ್ ಮಣ್ಣದ ಪೂರ ಒರಿಯುಜಿ ದಯಪಂಡ ಅಲ್ಪ ಮುಲ್ಪ ಪಾಡ್ದವು ಹಾಳಾಗಿ ಪೋಪುಂಡು ರೊಟ್ಟಿದ ಕಲ್ಲು ಉಂಡತ ದಿಕ್ಕಿ ದೀಪುನ ಐಟೆ ಮಲ್ಪುನು ನೆಟ್ಲಾಪುನ್ ಮಲ್ಪೇರೆ ಯಾನ್ ಪಕ್ಕ ಪಕ್ಕ ಅಡ್ಡೆ ಪುರ ಮಲ್ತದ ಮುಗಿತದ ಐಬೋಕ ನಿಕ್ಲೆದ ಚೂರು ಪಾತೆರಂಡು ಎಲ್ಲ ವಿಡಿಯೋ ಸ್ಕಿಪ್ ಮಲ್ಪೊಡ್ಸಿ ನಿಕ್ಲೆಗ್ ಒಂಜಿ ವಿಷಯ ಶೇರ್ ಮನ್ಪೆರಿತ್ತಂಡು ಗೈಸ್ ಕೆಲವೇರು ಇಂಕ ಕಮೆಂಟ್ ಮಲ್ಪೋರು ಇರ್ತೆ ಚೇಂಜ್ ಆತಾರ ಪಂಡ ಇಂಚ ಯಾನ್ ಸತ್ಯವಾದ ಪನ್ನೋಡ ಚೇಂಜ್ ಆತಿಜಿ ಒಂಚೂರು ಅಪ್ಡೇಟ್ ಆತೆ ನಮ್ಮ ಸ್ಟೈಲ್ ಮಲ್ತಿ ಬೇಟಿಗೆ ಮಾತಲ್ಲ ಚೇಂಜ್ ಆನಂದತ್ತು ಇತ್ತೆ ಏನ ಜವಾಬ್ದಾರಿ ಚೇಂಜ್ ಆಪುಜಿ ಬೇಲೆ ಚೇಂಜ್ ಆಪುಜಿ ಅಂಜೇನೆ ಎಂತ ನಿಕ್ಲೆ ಮಾತ ಏಪಲ ನಿಕ್ಲೆಗ್ ಎಂಕ್ ಅವು ಬೇಲೆ ಮನ್ಪೆ ಎಂದು ಬೇಲೆ ಮನ್ಪೆ ಅವು ಬಂಗೊಂಡು ಇಂದು ಬಂಗೊಂಡು ಯಾನ್ ನಿಕ್ಲೆ ಏಪಲ ತೂಪ ಆಪುಜಿ ತೂಪಂಡ ಅವು ನಿಕ್ಲೆ ಧ್ಯಾನ್ ಒಂಜಿ ಸಿಂಪತಿ ಗಿಟ್ಟಿಸವನ್ ಪನ್ಪೆರದ ಅಂಚ ಆಪುಂಡು ಐಕ್ ನಮಕ್ ಬೇಲೆಲ್ಲ ಬೋಡು ಸ್ಟೈಲ್ ಬೋಡು ಐ ಬೊಕ್ಕ ಒಂದು ಎಂಜಾಯ್ಮೆಂಟ್ ಲ ಬೋಡು ನೆನ್ನೆ ಅನ್ ಮಾತೆಲ್ಲ ನಿಕ್ಲೆ ನೋಟಿಗೆ ಅನ್ ಶೇರ್ ಮಲ್ತೊನ್ನು ಇತ್ತೆ ಮಾತೆಲ್ಲ ಅಂಚೆನಿತ್ತೆ ಬಂಗ ಬರೋದಿಪ್ಪೇರು ದಯಪಂಡ ಯಾನ್ಲ ಮಿತ್ತು ಬರೋಡು ಯಾನ್ ಮಾತ್ರ ಅತ್ತಿತ್ತೆ ಬಂಗ ಬತ್ತದು ಯಾನ್ಲ ಮಿತ್ತು ಬರೋಡು ನೆನ್ನು ಮಾತ್ರ ಅತ್ತು ನಿಕ್ಲ ಲೈಫ್ ಒಂಜಿ ಕ್ವಶನ್ ಪಾಡ್ಲೆಗೆ ನಿಕ್ಲ್ ದಾಯಿ ಬಂಗ ಬರ್ಪುನು ಯಾನ್ಲ ಮಿತ್ತು ಬರೋಡು ಯಾನ್ಲ ಒಂಜಿ ಎನ್ನ ಕಾರ್ದ ಮಿತ್ತು ಉಂತೋಡು ಅಂಚ ಮಾತೆರ್ಲ ಎನ್ನೊಂದಿಪ್ಪರು ಇದೊಂಜಿ ನಿಕ್ಲೆ ಎಕ್ಸಾಂಪಲ್ ಪನ್ಪೆ ಇದು ಏರಂಡಲ ಒಂಜಿ ಇಲ್ಲು ಕಟ್ಟುವಾರು ನೆನ್ವೇರು ಪಂಡ ಒಂಜಿ ನೆಟ್ ಓಡ್ದ ಇಲ್ಲು ಡಿಪ್ಪೇರು ಇಜುನ ಒಂಜಿ ಎಲ್ಲಿಯ ಇಲ್ಲು ಡಿಪ್ಪೇರು ಎಂಕ್ಲ ಒಂಜಿ ಎಡ್ಡೆ ಇಲ್ಲು ಕಟ್ಟೋಡು ಪಂಡ ಒಂಜಿ ಟ್ಯಾರಿಸ್ ಇಲ್ಲು ಕಟ್ಟೋಡು ನೆನ್ವೇರು ಐಕ ಮಸ್ತ್ ಬಂಗ ಬರೋಂದಿಪ್ಪೇರು ಪಂಡ ಯಾನ್ ಒಂಜಿ ಮಿತ್ತು ಬರೋಡು ಯಾನ್ ಇಲ್ಲು ಕಟ್ಟೋಡು ಪಂದ್ ಮಸ್ತ್ ಬಂಗ ಬರೋಂದಿಪ್ಪೇರು ಆತನಾಗ ಅಕ್ಲು ಇಲ್ಲು ಕಟ್ವೇರು ಬಂಗ ಬತ್ತದು ಇಲ್ಲು ಕಟ್ವೇರು ಐಟ್ ಅಕ್ಲ ಬಂಗ ಏರೆಗ್ಲ ತೋಜುಜಿ ಆ ಇಲ್ಲು ಕಟ್ಟಿಯತ್ತ ಆತ್ ಮಲ್ಲ ಇಲ್ಲು ಕಟ್ಟಿ ಈತ್ ಮಲ್ಲ ಇಲ್ಲು ಕಟ್ಟಿ ಎಂದು ಪನ್ಪೆರತ್ತಂದೆ ಐಟಿತ್ತಿನ ಬಂಗ ಏರೆಗ್ಲ ತೋಜ್ಜಿದೆ ಪಂಡ ಇತ್ತೆ ಆಯ್ ಮಸ್ತ್ ಬಂಗ ಬತ್ತಿಪ್ಪೆ ಇಲ್ಲು ಕಟ್ಟೋಡು ಪಂಡ ನುಂಜವು ಇಂಜಿನ ಡ್ರೀಮ್ ಆದಿಪ್ಪುಂಡು ಆಯ್ ಮಸ್ತ್ ಬಂಗ ಬತ್ತಿಪ್ಪೆ ಅವು ಏರೆಗ್ಲ ತೋಜುಜಿ ಅಂಚೆನೆ ಅಂಚೆನೆ ಮಾತೆಲ್ಲ ಮ್ಯಾನೇಜ್ ಮಲ್ತೊಂದು ವಿಡಿಯೋಸ್ ಮಲ್ತದು ಬಂಗ ಬತ್ತದು ಯಾನ ಒಂಜಿ ನಾನಲ ಮಿತ್ತು ಪೋಡು ದುಂಪೋಡು ಪಂದ್ ಬಂಗ ಬರೊಂದುಲ್ಲೆ ಇತ್ತೆ ಅವು ನಿಕ್ಲೆ ಕೆಲವೇರೆಗ್ ಇಂಚ ಪಂಡ ಯಾನ್ ಚೇಂಜ್ ಆತೆ ಅಂಚಾತೆ ಇಂಚಾತೆ ಎಂದಾಪುಂಡು ಇತ್ತೆ ಬೇಲೆಲ್ಲ ಚೇಂಜ್ ಆತಿಜಿ ಜವಾಬ್ದಾರಿ ಎಲ್ಲ ಚೇಂಜ್ ಆತಿಜಿ ಅಂಚೆನೆ ಉಂಡು ಇತ್ತೆ ಎಂಕ್ ಇತ್ತೆ ನೆಗೆಟಿವ್ ಕಮೆಂಟ್ಸ್ ಬರ್ಪುಣಿತ್ತೆ ಬೇತೆಲ್ಲ ಔಟ್ ಸೈಡ್ ಏರಾಂಡಲ್ ನೆಗೆಟಿವ್ ಪನ್ಪೇರು ನೆನ್ಕ ಅಕ್ಲ್ ಬತ್ ನೆಗೆಟಿವ್ ಪನ್ಪುನತ್ತು ಬೇತಕ್ಲ್ ಬತ್ ಪನ್ಪುನಿ ಇಂಕ್ಲೆಗ್ ಫ್ಯಾಮಿಲಿದಕ್ಲ್ ಪುರ ಉಂಡತ ಅಕ್ಲ ಕೈತಲ್ ಇಲ್ಲದಕ್ಲ್ ಎಂಕ್ ನೆಗೆಟಿವ್ ಪಂಡ ಐನ್ ಬತ್ ಬೇಗ ಪನ್ಪೇರು ಪಾಸಿಟಿವ್ ಕಮೆಂಟ್ ಪನ್ಪುಜೇರು ನೆಗೆಟಿವ್ ಕಮೆಂಟ್ ಬೇಗ ಬತ್ ಪನ್ಪೇರು
ಅತ್ ನಮ್ಮ ಬಗ್ಗೆ ನೆಗೆಟಿವ್ ಪನ್ಪೆರ ಅತ್ ಅಕ್ಲ್ ನಮ್ಮ ಲೈಫ್ ಒಂದು ತೂನ್ವೇರ ಹಿಂಗ ಡಾಲಿ ವ್ಲಾಗರ್ ಪಂತಿನ ನೆನಪುಂಡು ವ್ಲಾಗ್ ಮುರಣೆ ಒಂಜಿ ಪಂದಿತ್ತೇರು ಅತ್ ಮುಗುಲ್ ಪನ್ಪೆರದ ಅಕ್ಲ್ ನಮ್ಮನ್ ಸಾಂಕ್ವೇರ ಅಕ್ಲ್ ನಮಕ್ ದುಡ್ಡು ಕೊಡ್ದು ನಮ್ಮನ್ ಸಾಂಕ್ವೇರ ಇಜ್ಜತ ನಮ್ಮ ಲೈಫ್ ನಮ್ಮ ಇಷ್ಟ ನಮ್ಮ ಬಂಗ ಬರ್ಪುನು ನಮ್ಮ ಲೈಫ್ ನಮ್ಮ ಕೊಂಜೆ ಲೈಫ್ ಇಪ್ಪುನು ಯಾನಿಕ್ಲೆ ಏಪಲ ಅವು ಬೇಲೆ ಮನ್ಪೆಂದು ಬೇಲೆ ಮನ್ಪೆನ್ ತೂಪ ಒಂದು ಕುಲ್ಲರ ಆಪುಜಿ ದೇಪಣ್ಣ ನಿಕ್ಲೆಗ್ಲ ಅವು ಆಪುಂಡು ಅಲ್ಲಂಚಿನ ಓವರ್ ಆಪುಜ ಅಂಚೆಂಚ ಆಪುಜ ಐಕ್ ಯಾನು ಮಾತೆಲ್ಲ ಮಲ್ಪುನು ಇತ್ತೆ ಬೇಲೆಲ್ಲ ಮನ್ಪುನು ಐ ಬೊಕ್ಕ ಎಂಜಾಯ್ಮೆಂಟ್ ಲ ಕೆಲ ಡಿಫ್ರೆಂಟ್ ಆಯ್ನ ವ್ಲಾಗ್ ಮಲ್ತೊಂದಿಪ್ಪುನು ಇತ್ತೆ ಇಲ್ಲಲೇ ಮನ್ಪುನಾಂಡ ಒಂದೊಂದ್ ದಿನ ಇಲ್ಲಡ್ ವ್ಲಾಗ್ ಮನ್ಪೆ ಬೊಕ್ಕೊಂದ್ ದಿನ ಔಟ್ ಸೈಡ್ ಪೋಪುನಪಾಗ ಔಟ್ ಸೈಡ್ ಪೋನ ವ್ಲಾಗ್ ಮನ್ಪೆ ದಾಯಪಂಡ ಕಂಟೆಂಟ್ ಇಜ್ಜಂದೆ ವ್ಲಾಗ್ ಮಲ್ತುಂಡ ಅವು ತುಯರೆಲ್ಲ ಎಡ್ಡೆ ಆಪುಜಿ ಐಬೊಕ ನಿಕ್ಲೆಗ್ಲ ಬೋರ್ ಆಪುಂಡು ಕಂಟೆಂಟ್ ಇತ್ತದ ಯಾನು ವಿಡಿಯೋಸ್ ಮಲ್ತಂಡ ಒಂಜಿ ಎಡ್ಡೆ ಪಾತೆರೊಂದು ವಿಡಿಯೋ ಮಲ್ತಂಡ ನಿಕ್ಲೆಗ್ಲ ಒಂಜಿ ಇಷ್ಟ ಆಪುಂಡು ಒಂದು ಆತೆ ಒರೊರೆ ಎನ್ನ ವಿಡಿಯೋಸ್ ತೂನಾಗ ಎಂಚೇನು ಪಂಡ ಅಲ್ಲಿ ಮರಲೇದಿ ಅಲ್ಲಿ ಸಾರಿ ಇಜ್ಜಿ ಐಬುಕ್ಕ ಒಂದು ಅಲ್ಲಿ ಜವಾಬ್ದಾರಿ ಇಜ್ಜಿ ಅಲ್ಲಿ ಒಟ್ಟಾರೆ ಪಾತಿರುವಲ್ಲ ಅಂಚ ಎನ್ವೇರು ಆಂಡ ಆ ನೆಗೆಟಿವ್ ಕಾಮೆಂಟ್ಸ್ ಪೂರ ಪಾಸಿಟಿವ್ ದೆತ್ತೊಂದು ದುಂಪೋಪುಂದ ಎನ್ನ ಮುಟ್ಟ ಫ್ಯಾಮಿಲಿ ದಾಕ್ಲೆ ನಿಕ್ ಸಾರಿ ಇಜ್ಜ ಪನ್ಪೇರು ಆಲ್ಮೋಸ್ಟ್ ಸಾರಿ ಇಜ್ಜ ಪನ್ಪೇರು ಮರಲೇದಿ ಪನ್ಪೇರು ಪಂತೇರು ಆ ನೆಗೆಟಿವ್ ಕಾಮೆಂಟ್ ಪಾಸಿಟಿವ್ ದೆತ್ತೊಂದು ನನಾತ್ ದುಂಪೋಡು ನನಾತ್ ಜನಕ್ಕುಲ್ನ ಪ್ರೀತಿ ಎಂಕ್ ತಿಕ್ಕೋಡು ಪಂದ್ ಪನ್ಪುನಕ್ಲಿ ಪೂರ ದಾದ ಪನ್ಪೇರು ಪಂಡ ಐನ್ ಇಮ್ಯಾಜಿನೇಷನ್ ಮನ್ಪೆರೆ ಸಾಧ್ಯ ಇಜ್ಜಿ ಅತ್ ಯಾನ್ ಎನ್ನುನು ಮುಕ್ಲಿ ದಾದ ಬಂಗ ಇತ ನಮಕಿತ ಪನ್ಪೇರು ಆಲ್ ಸಾರಿ ಇಜ್ಜಿ ಆಲ್ ಮರ್ಲೇದಿ ಅಂಚ ಅಂಚ ಪನ್ಪುನೇರ್ ದುಂಬು ನಮ ಎಂಚೊಲ್ಲ ನಮ ತೂಡು ಬೊಕ್ಕರಿಯಾಗ ಬ್ಯಾಡ್ ಕಮೆಂಟ್ ಮಲ್ಪೆರೆ ದುಂಬು ಲೈಫ್ ಪನ್ನಗ ಪಾಸಿಟಿವ್ ನೆಗೆಟಿವ್ ಮಾತಲೆಪ್ಪುನು ಮಾತೆಲ್ಲ ನಮ್ಮನ್ನ ಅರ್ಥ ಮಲ್ತೊಂದ್ಮೇರು ಬಂದು ಎನ್ನೊಂದು ಪೋಂಡ ನಮ್ಮ ಲೈಫೇ ಮುಗಿದಿಪ್ಪುಂಡು ಪೂರ ನೆಗೆಟಿವ್ ಕಮೆಂಟ್ ಪಾಸಿಟಿವ್ ದೆತ್ತೊಂದು ದುಂಪೊಂದಿಪ್ಪುನು ಯಾನ್ ಆತೆ ಎಲ್ಲ ನನ್ನ ಚೇಂಜ್ ಆತ ಪಂದ್ ಕಮೆಂಟ್ ಪಾಡೊರ್ಚಿ ದಯಪಂಡ ಬಂಗ ಬರ್ಪುನು ಮಾತೆಲ್ಲ ಮಿತ್ತು ಬಾರ್ರೆ ಸ್ಟೈಲ್ ಚೇಂಜ್ ಆವು ಅಂಡ ಮನಸ್ಸು ಚೇಂಜ್ ಆಪುಜಿ ಬಂಗ ಬರ್ತಿನ ಸಾದಿ ನೆನಪಿಪ್ಪುಂಡು ಆ ಬ್ಯಾಡ್ ಕಮೆಂಟ್ ಪೂರ ಯಾನು ನೆನಪಿದಿಯೊಂದೆ ತೂಕ ಒಂಜಿ ದಿನ ಹಿಂಗ ಟೈಮ್ ಬರ್ಪುಂಡು ಇತ್ತೆ ಇಲ್ಲಡ್ ಲಂಚನೆ ಅಪ್ಪ ಅಮ್ಮ ಬಂಗ ಬತ್ ಸಾಂಕ್ ದಿಪ್ಪೇರು ನಮಕ್ಲ ಒಂಜಿ ಪೊನ್ನುಲೆಗ್ ಡ್ರೀಮ್ ಇಪ್ಪುನು ನಮಲ ಒಂಜಿ ನಮ್ಮ ಕಾರ್ದ ಮಿತ್ತುಂತೋಡು ನಮಲ ಚೂರು ದಾದಂಡಲ ಮಲ್ಪೋಡು ಸಾಧನೆ ಪನ್ಪುನಕ್ಲಿ ಯಾನ್ ಮಾತ್ರ ಅತ್ ಮಸ್ತ್ ಪೊನ್ನುಲೆಗ್ ಒಂಜಿ ಡ್ರೀಮ್ ಇಪ್ಪುಡು ಒರ್ತಿ ಮಗಲಾಂಡ ಜವಾಬ್ದಾರಿ ಪೂರ ಜಾಸ್ತಿ ಇಪ್ಪುನು ಮಾತೆಲ್ಲ ಮ್ಯಾನೇಜ್ ಮಲ್ತೊಂದು ಪೋಡು ಯಾನೆ ಏಪಲೆ ನಿಕ್ಲೆಗ್ ಅವು ಬಂಗೊಂಡು ಒಂದು ತೂಪ ಉಂಡ್ರೆ ಅಬ್ಜಿ ಮಾತ ಯೂಟ್ಯೂಬರ್ ನಕ್ಲೆಗ್ಲ ಅಕ್ಲೆಗ್ ಆಯ್ನ ಅಕ್ಲನೆ ಬಂಗ ಇಪ್ಪುಡು ಅಂಡ ನಮಕ್ ಗೊತ್ತಾಬ್ಜಿ ದಯಪಂಡ ಅಕ್ಲ ಏಪಲ್ ನಮಕ್ ಬೇಜಾರ್ನೆ ತೂಪ ಯಾರ ಆಪುಜಿ ದಯಪಂಡ ಅಕ್ಕಲ್ ಖುಷಿ ಕ್ಷಣನ್ ಪೂರ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೋಡು ಒಂದು ಚಾನಲ್ ಸ್ಟಾರ್ಟ್ ಮಾಡ್ತಿಪ್ಪೇರು ನಿಕ್ಲಿಗೆ ಒಂಜಿ ಎಂಟರ್ಟೈನ್ ಮಲ್ಪೋಡು ಒಂದು ಚಾನಲ್ ಸ್ಟಾರ್ಟ್ ಮಾಡ್ತಿಪ್ಪೇರು ಆತೆ ಪನೆರಿತ್ತೀನಿ ವಿಷಯನ ಕಿನ್ನಿನ ಒಂಜಿ ಮೆಲ್ಲ ಮತ್ತೆ ಹೋದು ಪತ್ತೊಂದು ಪೋ ಪಿರ ಪೋ ಪತ್ತೊಂದು ಎಡ್ಡಾಂಡ್ ಇದೇರ್ ಪತ್ತೊಂದು ಪೇರೈನು ಅವು ತುಚ್ಚಿದ ಕೊನಪುಣ ತಮ್ಮ ಬೇನಾಪ್ಜ ಕಿನ್ನಿಗ ಹರದ್ದು ನಾಳೆ ಕೊನಾರ ಬುಜಿ ತುಲೆ ದ ಪಾಪದನ್ ಚುಚ್ಚು ಕಣ ಬರ್ಸಾ ಅಪ್ಪೆಗೊಂದು ಏತ್ ಮೋಕೆ ಪಾಪದನ್ ಬಳಿಪುನಿಚಿ ಯಾರಪ್ಪ ತುಲೆ ಇಲ್ಲೇ ಬಾಲೆ ಕಿಬಿ ಚಿಂಕಿರು ಬಂಗಾರಿ ಪಕ್ಕಡ ಯಾರಿದ್ದೀನಿ ನಾನು ಬಾಯ್ ಡಾರಿದ್ದೀನಿ ಒಂಜಿಕ್ಕೆ ನೀನು ತೂಯಲ್ಲ ಹೋಗ್ತೀನಿ ಅಯ್ಯೋ ನಿನ್ನ ಬಾಲ ಪದಂಪೋ ಹಾಯ್
ವಾವ್, ಹಾಯ್ ಹಾಯ್. ನೆಟ್ ಏರ್ ಕ್ಯೂಟು.